ಕೈಕಾರ್ದ ಚೋಲಿ ಜಾರ್ಂಡಲ ಮಲ್ಲೆತ್ತು ಪಲ್ಲು ವೈಪೊಡೆ ಪ್ರೀಮಿಯರ್ ಲೀಗ್ಗೆ ಮಂಜನಕಟ್ಟೆ ಊರಿಗೆ ಕೈಟ್ ಬಲ್ ಪಾಡೊಂದು ತಂಕೋಡು ವೈಪುಲೆ ಅರ್ಗಂಟ್ ಜವನರು ಪ್ರೆಸೆಂಟ್ ಆತಿರು ಹಗ್ಗ ಜಗ್ಗಾಟಗೂ ಮಲ್ಲ ಪ್ಲಾನ್ ಪಾಡ್ಯರು ತಂಕೋದ ಬೊಬ್ಬುಗು ಜವನೇರೆ ದಂಡಿಡು ಉಲ್ಲಾಸೋಡು ಸೇರೊಂದು ತಿಳಿಕೇನೆ ದಿಂಜಿಡು ಮಾತ ಒಟ್ಟು ಸೇರುಡು ಬೊಬ್ಬೆ ಪಾಡುಡು ಕೈ ಬಚ್ಚು ನಾತ್ ತಾಟಿ ಬೊಟ್ಟುಡು ಸೇರೊಂದು ಪಲ್ಲೆಯೇ ಜವನೇರೆ ಜೈ ಜೈ ಇನಾಮು ದೆತ್ತೊಂದು ಇಲ್ಲಾಗ ಪೋಯ್ ಪೋಯ್ ಗೊಬ್ಬುನೆ ತುಯ್ಯರ್ಣ ಪನುವರ್ ಸೈ ಸೈ ದಬಕ್ ದಬ ಒಯ್ಪಿದುಕ ಪತ್ತಿ ಬಲ್ಲೆ ಕೈಟೆ